ಸುಮಾರು 400 ವರ್ಷದ ಪರಪೋಕಿಪ್ಪುನ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ಪುತ್ತೂರದ ಸರ್ವೆ ಗ್ರಾಮಡು ಉಂಡು. ಆರೋಗ್ಯ ಸಂಪತ್ತು ಅಂಚನೆ ಸಂತಾನ ಭಾಗ್ಯ ಕರುಣಿಸಾವುನ ಕಾರುಣ್ಯ ಮೂರ್ತಿಯಾದ ಪುಗರ್ತೆ ಪಡೆಯಿನ ಶ್ರೀ ಕ್ಷೇತ್ರಡು ಪವಡುಲು ನಡತೊಂದೇ ಇತ್ತದು ಜನಮಂದೆಲೆಡ ಭಾರಿ ಪುಗರ್ತೆ ಪಡೆತಂಡು. ಸ್ವಯಂ ಭೂಲಿಂಗ ಸ್ವರೂಪಿಯಾಯಿನ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ಇನಿ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭಡು ನಮ್ಮ ಮಾತವುಲ್ಲ. ಇನಿ ಲಿಂಗ ಸ್ವರೂಪಿಯಾಯಿನ ಸುಬ್ರಹ್ಮಣ್ಯ ಭಾರಿ ವಿಶೇಷವಾದ ಸುಬ್ರಹ್ಮಣ್ಯನ ಲಿಂಗ ಸ್ವರೂಪಿಯಾಯಿನ ಸುಬ್ರಹ್ಮಣ್ಯೇಶ್ವರಿ ಮುಲ್ಪೊಲ್ಲೇರು ಎಂಗ್ಲ ಈ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದಾಗಲೇ ಕರ್ನ 3 ವರ್ಷದ ದುಂಬು ಒಂಜಿ ದೇವಸ್ಥಾನದ ಆಡಳಿತದ ತೊನ್ನಾಗ ದಿನಂಚನ ಫ್ರಸ್ಟ್ರೇಟ್ ಒಂಜಿ ಚಿಂತಕೆರೆಯಲ್ಲಿ ಎತ್ತದ ಚಿಂತನೆ ಮಂದಾನಾಗ ಈ ದೇವಸ್ಥಾನ ಅಜೀರ್ಣಾವಸ್ಥೆ ಉಂಡು ನಿನ್ನ ಜೀರ್ಣೋದ್ಧಾರ ಅವಡು ಪುನರ್ನಿರ್ಮಾಣ ಅವಡು ಅವು ಈ ಊರದಾಗಲೇ ಹಿಡಿದು ಆಪುಂಡು ಒಂದು ಪನ್ಪನ ಒಂಜಿ ದೈವಜ್ಞನ ವಾಕ್ಯದ ಮುಖಾಂತರ ಎಂಗ್ಲ ಮಾತ ಊರದಾಗಲೇನು ಸೇರಿಸೋ ಒಂಜಿ ಜೀರ್ಣೋದ್ಧಾರ ಸಮಿತಿನ ರಚನೆ ಮಂತೊಂದು ಈ ದೇವಸ್ಥಾನದ ಪುನರ್ನಿರ್ಮಾಣವು ಕೈಪಾಡ್ಯ ಇನಿಕಾನಾಗ ಈ ದೇವಸ್ಥಾನ ಪುನರ್ನಿರ್ಮಾಣ ಆತದೆ. ಈ ದೇವಸ್ಥಾನದ ಇತಿಹಾಸ ಹಿನ್ನೆಲೆ ನಿರ್ಮಾಣ ಆಪಣಿಗೆ ದುಂಬು ಎಂಗ್ಲ ಅಷ್ಟಮಂಗಲ ಪ್ರಶ್ನೆ ದಿನಾಗ ಈ ದೇವಸ್ಥಾನದ ಇತಿಹಾಸ ಹಿನ್ನೆಲೆ ಇಂಚಪನ್ ಪೆರಿದು ಕೇಂಡ ಸುಮಾರು 400 ವರ್ಷಕ್ಕೆ ದುಂಬು ಈ ದೇವಸ್ಥಾನನು ಒಂಜಿ ಭಕ್ತಿ ಅರೆಗೆ ಸಂತಾನ ಪ್ರಾಪ್ತಿ ಆಯ್ಜಿಂದ ಪನ್ನ ಒಂಜಿ ರಾಜ್ಯ ಅಥವಾ ಒಂಜಿ ಭಕ್ತಿ ಅಂತ ಪನ್ಪೇರಾರು ಸಂತಾನ ಪ್ರಾಪ್ತಿ ಆಪುಜಿಂದ ಪನ್ನಾಗ ಆರು ದಾದ ಮನ್ಪೊಡು ಕೆನ್ನಾಗ ಈ ಸುಬ್ರಹ್ಮಣ್ಯನ ಆಲಯ ನಿರ್ಮಾಣ ಆವಡು ಸಂತಾನ ಸುಬ್ರಹ್ಮಣ್ಯನ ಆಲಯ ನಿರ್ಮಾಣ ಆವಡು ಪನ್ನಾಗ ಸ್ವಯಂ ಭೂಲಿಂಗ ಆಯ್ನ ಸುಬ್ರಹ್ಮಣ್ಯೇಶ್ವರನ ಆಲಯನ ಮುಲ್ಪ ನಿರ್ಮಾಣ ಮಂತಿದ್ದ ಆಯ್ನ ಹಿಡ್ಬೇಕ ಆರೆಗೆ ಸಂತಾನ ಪ್ರಾಪ್ತಿ ಆತನ ಪನ್ಪನ ಒಂಜಿ ಐತಿಹ್ಯ ಒಂಜಿ ಜನಜನಿತ ಪಾತೆರೆಲ್ಲ ಮುಲ್ಪುಂಡು. ಸುಮಾರು 400 ವರ್ಷದ ಇತಿಹಾಸ ಉಂಡು. ಸುಮಾರು ವರ್ಷಡು ಈ ದೇವಸ್ಥಾನ ಜಾತ್ರೋತ್ಸವ ಆತನು ದೇವರನ್ನ ಜಲಕದ ಗುಂಡಿ ಉಂಡು ಅಂಚನೆ ದೇವರನ ಉತ್ಸವ ಮೂರ್ತಿ ಮಾತ ಇತ್ತು ನಡೆದಾರ ಇತ್ತದ ಈ ಕಾಲಘಟ್ಟಡು ಏರ್ಲ ಜಾತ್ರೋತ್ಸವ ತೂಯಿನಾಕಲ್ಲಜ್ಜಿ ತೆರಿನಾಕಲ್ಲಜ್ಜಿ ಇನಿ ಈ ಬ್ರಹ್ಮಕಲಶೋತ್ಸವ ಆದ ಜಾತ್ರೋತ್ಸವ ಸತ್ತು ಸುಬ್ರಹ್ಮಣ್ಯೇಶ್ವರಗ ಆರುಂಡು ಇನಿ ಸಂತಾನ ಸುಬ್ರಹ್ಮಣ್ಯ ಎಂಗಲ ಈ ದೇವಸ್ಥಾನನು ಅನೇಕ ಭಕ್ತಾದಿಲು ಇಂಚಿ ಬದ್ದ ದಿನಕ್ಲೆಗಲ ಈ ಬ್ರಹ್ಮಕಲಶೋತ್ಸವದ ಬಾಲಾಡಿಪಿನಾಗಲ ಸುಮಾರು ಭಕ್ತಾದಿಲು ಬತ್ತದು ಆಗಲ ಇಷ್ಟ ನೆರವೇರಿಸ ನಿರ್ಧಾರ ಎಂಗ್ಲ ದೇವಸ್ಥಾನ ಬತ್ತದ ಆಗಲ ತೀರ್ನ ಆಗಲ ಶಕ್ತಿಯಾನುಸಾರ ದೇಣಿಗೆ ಕೊರದು ಪೋಯಿರು ಸಂತಾನ ಪ್ರಾಪ್ತಿಯಾದ ಶಕ್ತಿಯಾನುಸಾರ ದೇಣಿಗೆಯನ್ನು ಕೊರದು ಪೋಯಿನಾಗಲೇ ಒಂದು 10 ಜನಕ್ಕಲು ಉಲ್ಲೇರು. ಈ ಪಿರವು 2007 ಸುತ್ತು ಗೋಪುರ ತೀರ್ಥ ಮಂಟಪನು ಸರಿ ಮಲ್ತದು ಗರ್ಭಗುಡಿನು ಸರಿಯಾಯಿನ ಜಾಗೆಡದಿದ್ದು ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಉಚ್ಚಾಯ ಮಲ್ತಿತ್ತಿರು. ಇತ್ತೆ ದೇವಲ್ಯ ನನಾತ್ ಅಭಿವೃದ್ಧಿ ಆದು ಜೀರ್ಣೋದ್ಧಾರ ಕಾರ್ಯ ಆದು ಬ್ರಹ್ಮಕಲಶದ ಬೇಲೆ ನಡತೊಂದುಂಡು. ಮಾತೆರಿಗಳ ನಮಸ್ಕಾರ. ನಾನು ಸರ್ವೆ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಸ್ಥಾನ ನೆತ್ತ ಜೀರ್ಣೋದ್ಧಾರದ ಅಧ್ಯಕ್ಷರಲ್ಲೇ ಇಡಮಟ್ಟ ನಮ್ಮ ಜೀರ್ಣೋದ್ಧಾರದ ಕಾರ್ಯಕ್ರಮದಲ್ಲಿ ಯಶಸ್ವಿ ಆದಂದು ನಾನು ತುಂಬು ಎಲ್ಲೆಡ್ದು ಬೊಕ್ಕ ಡಿಸೆಂಬರ್ 28 ಮಟ್ಟ ನಮ್ಮ ಬ್ರಹ್ಮಕಲಶೋತ್ಸವ ನಡಪೇರುಂಡು. ಈ ಬ್ರಹ್ಮಕಲಶೋತ್ಸವ ಒಟ್ಟು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅದೇ ರೀತಿ ವೈದಿಕ ಕಾರ್ಯಕ್ರಮ ಜಾತ್ರೋತ್ಸವ ಬೊಕ್ಕ ದೈವಾರಾಧನೆ ನಡಪೇರುಂಡು. ಮೇಕ ಮಾತೆರ್ಲ ಸಹಕಾರಗಳು ಬತ್ತದ ಎಂಕ್ಲನ ಒಂಜಿ ಪೊರ್ಲುದ ಪುನರ್ನಿರ್ಮಾಣ ಮಾಡ್ತಿನ ದೇವಸ್ಥಾನ ತೂದು ಎಂಕ್ಲೇನ ಬೆರಿತಟ್ಟದು ಎಂಕ್ಲೆ ತನು ಮನದನದ ಸಹಕಾರ ಕೊರಡು ಮಾತೆರ್ನ ಪರವಾದಲ್ಲ ಎಂಕ್ಲ ಕೇಳೋದಿಲ್ಲ. ಬಹುಶಃ ಶಿಲಾಮಯವಾಯಿನಂಚಿನ ಗುಡಿ ಅದೇ ರೀತಿ ತಾಮ್ರದ ದಗಡು ಬಾಕ್ಲು ಮಾತ ಪಿತ್ತಳೆದಂತೆ ಬಾಕ್ಲು ಕೊಲ್ಲದು ಅದೇ ರೀತಿ ರಡ್ಡ ಮುಖಮಂಟಪ ವಿಶೇಷವಾಯಿನಂಚಿನ ಸಂತಾನ ಸುಬ್ರಹ್ಮಣ್ಯ ಬಣ್ಣ ಈ ದೇವಸ್ಥಾನಗಳು ಎಂಗ್ಲ ಮಾತೆಲ್ಲ ಬತ್ತು ಎಂಕ್ಲಿನ ಆಶ್ವಾದಿಸೋಳು ಕೇಳೋದಿಲ್ಲ. ವಾಸ್ತುಶಿಲ್ಪಿ ಶ್ರೀ ಮಹೇಶ್ ಮುನಿಯಂಗಲ ಮೆರ್ನ ಮಾರ್ಗದರ್ಶನಡು ದೇವಲ್ಯಡು ರಡ್ಡು ಅಂತರದ ಗರ್ಭಗುಡಿ ತೀರ್ಥ ಮಂಟಪ ಸುತ್ತು ಗೋಪುರದ ಉಪಗುಡಿಗಳು ದೈವಸ್ಥಾನ ತೀರ್ಥಬಾವಿ ವಸಂತಗಟ್ಟೆ ನಿರ್ಮಾಣ ಆವೊಂದುಂಡು. ಸುಮಾರು 3 ಕೋಟಿ ಖರ್ಚಿಡು ಶ್ರೀ ದೇವರ್ನ ಪುನರ್ನಿರ್ಮಾಣ ಪ್ರತಿಷ್ಠಾಬಂಧ ಬ್ರಹ್ಮಕಲಶೋತ್ಸವ ನಡತೊಂದುಂಡು. ಸುಬ್ರಹ್ಮಣ್ಯ ದೇವರು ತುಂಬ ಸುಬ್ರಾಯ ದೇವರಿಂದ ಪಣಿತೇರು ಇತ್ತೆ ಸುಬ್ರಹ್ಮಣ್ಯೇಶ್ವರ ದೇವರಿಂದ ಪಂಡೊಂದುಳ್ಳೇರು ಅಂಚನೆ ಗಣಪತಿ ವಿಘ್ನ ನಿವಾರಕ ಅಂಕಿ ಮಹಾಗಣಪತಿ ಅಂಚನೆ ಶನಿ ದೋಷನು ಪರಿಹಾರ ಮನ್ಪುನ ಆಂಜನೇಯ ಸ್ವಾಮಿ ಶನಿ ದೋಷ ಇತ್ತಂಡ ಆ ಆಂಜನೇಯ ಸ್ವಾಮಿಟ ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ತದೆ ಎಣ್ಣೆ ತೆಣ್ಣೆಯನ್ನು ಅಂದಾದಿ ಪಗುತ್ತಾರ ಕೊಂಡೊಂದಾಂಡ ಆ ಶನಿ ದೋಷನು ಪರಿಹಾರ ಮನ್ಪೇರು ಅಂಚನೆ ಪ್ರಧಾನ ದೈವ ವ್ಯಾಘ್ರ ಚಾಮುಂಡಿ ಅಂಚನೆ ಪರಿವಾರ ದೈವಗಳು ಒಡ್ಡಿಭೂತ ಶಿರಾಡಿಭೂತ ಪಂಜುರ್ಲಿ ಐರ್ತುಡ್ಕೋ ಕಲ್ಲುರ್ಟಿ ಕಲ್ಕುಡಿ ಗುಳಿಗ ಈತ ದೈವಗಳುಳ್ಳ ಅಂಚನೆ ಎಲ್ಲ ಅಂಜಿ ಪೂರ ಪುನಃ ಪ್ರತಿಷ್ಠೆ ಆಯ್ತು ಅಕಲ್ನ ಸ್ಥಾನೋಟು ತಂತ್ರಿವರೇಣ್ಯರು ಕುಲ್ಲಬೇರು. ಸರ್ವೆ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಾಲಯಡು ತಾರೀಕು ಡಿಸೆಂಬರ್ 21 28 ತಾರೀಕು ಮುಟ್ಟ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಧರ್ಮಾಧಿಕಾರಿ
ಪದ್ಮವಿಭೂಷಣ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡ್ಡೆರ್ ಮೆರಣ ಆಶೀರ್ವಾದಡ್ ನಡಪುನ ಪುನರ್ ನಿರ್ಮಾಣ ಪ್ರತಿಷ್ಠಾ ಬಂಧ ಬ್ರಹ್ಮಕಲಶೋತ್ಸವ ಅಂಚನೆ ನಾಗತನು ತರ್ಪಣ ಸೇವೆ ಮಸ್ತ್ ಧಾರ್ಮಿಕ ಸಾಂಸ್ಕೃತಿಕ ಅಂಚನೆ ದೇವೆರ್ನ ನುಪ್ಪು ಪ್ರಸಾದ ಸೇವೆ ದೊಟ್ಟುಗು ನಡಪೆರೆ ಉಂಡು. ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ದೇವಾಲಯದ ನಡಪನಂಚಿನ ಈ ಕಾರ್ಯಕ್ರಮಗ್ ಮಾತ ಭಕ್ತ ಬಾಂಧವ್ಯರು ಭಾಗವಹಿಸಾದ ದೇವೆರ್ನ ಪ್ರಸಾದ ದೆತೊನೊಡು ಬಂದು ಸಮಿತಿದ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರಿಲು ಈ ಮೂಲಕ ಕೇನೊಂದೇರು.